Love birds ಅತ ಅವೇನೆ ಎಂಚ ಮಲ್ಪುನು? ಅವೇನು ಬ್ರೀಡಿಂಗ್ ಮನ್ಪೊಡಾಂಡ ಸ್ಟಾರ್ಟಿಂಗ್ ನಮ್ಮ ಐತ ಗೂಡು ಗೂಡು ಸೆಟ್ ಮನ್ಪೊಡು. ಪಂಡ ಗೂಡು ಎಲ್ಲಿ ಬಜಿ, ಕೆಲವರು ಬಜಿ ನಮ್ಮ ಪೆಟ್ ಶಾಪ್ ತಿಕ್ಕುನ ಎಲ್ಲಿಯ ಗೂಡು ಕೊಂತ ದೀಪೆರ್. ಅಂದ್. ಐತ ಪೂರ ಬ್ರೀಡ್ ಆಪುಜಿ. ಪಂಡ ಐಕ್ ಬ್ರೀಡ್ ಆವಡಂಡ ಚೂರು ಮಲ್ಲ ಬೋಡು ಆಪುಂಡು. ಐಕ್ ಫ್ರೀ ಆದ್ ಒಂಜಿ ಪೋಪುನ ಸೈಜ್ ಗೂಡು ಬೋಡು. ಬೊಕ್ಕ ಅವು ಬ್ರೀಡಿಂಗ್ ಫಸ್ಟ್ ನಮ್ಮ ತೂವೊಡು, ಐನ್ ಆಣ್ ಪೊಣ್ಣು ಅಂದ ಅಂದ್ ತೂವೊಡು ಫಸ್ಟ್. ಕೆಲವರು ದಾದ ಅನ್ಪೆರ್, ಪೊಣ್ಣು ಪೊಣ್ಣು ಕೊನಪೆರ್, ಇಜ್ಜಿ ಆಣ್ ಆಣ್ ಪತ್ತೊಂದು. ಅಗ್ಲೆ ಗೊತ್ತುಪುಜಿ. ಅಕ್ಲೆ ಗೊತ್ತುಪುಜಿ, ಅಡಲ್ಟ್ ಅತ್ ಇಂಚಿನ ಅಂದೆ ಗೊತ್ತು, ಫೀಮೇಲ್ ಮೇಲ್ ಓ ಗೊತ್ತು. ಗೊತ್ತುಪುಜಿ. ಫಸ್ಟ್ ಅದು ನಮ್ಮ ಅವೇನ್ ತೂವೊಡು ಆಪುಂಡು. ನಮ್ಮ ಆಣ್ ಆಂಡ ಐಟ್ ಒಂಜಿ ಐತ ಕೊಕ್ಕುದ ಮಿತ್ತು ಬ್ಲೂ ಅತ್ತನ ಒಂಜಿ pink blue shade ಬರ್ಪುಂಡು, ಅವು ಆಂಡ ಆಣ್. ಪೊಣ್ಣು ಆಂಡ ವೈಟ್ ಅತ್ತನ ಒಂಥರ ಬ್ರೌನ್ ಬತ್ತನ, ಅವು ಪೊಣ್ಣು. ಬೊಕ್ಕ ಅವು ಅಡಲ್ಟ್ ಅಂದ್ ಗೊತ್ತಾಪುಂಡು ಪನ್ನಾಗ ಇಂಚ ಪಂಡ ಐತ ಕಣ್ಣುಡು ಒಂಜಿ ರಿಂಗ್ ಬರ್ಪುಂಡು. ಅವು ಕಣ್ಣುಡು ನಮಕ್ ರಿಂಗ್ ಕರೆಕ್ಟ್ ತೋಜಿನ ಅವು ಅಡಲ್ಟ್, ಕೆತ್ತಿದೀಯ ರಾತನ ಒಂದು ಲೆಕ್ಕ. ಲೆಕ್ಕ. ಒಂಜೆಲೆ ಅವು ಪಂಡ ಕಿನ್ನಿ ಆಯ ಬೊಕ್ಕ ಕೂಡ ಉಪ್ಪುಜ, ರಿಂಗ್ ಉಪ್ಪುಜ? ಕಿನ್ನಿ ಉಪ್ಪುಂಡು. ಅವು ಕಿನ್ನಿ ಆಂಡ ಅವು ರಿಂಗ್ ತೋಜಿ. ಎಲ್ಲಿ ಆಂಡ ಎಲ್ಲಿ ಆ ಪ್ರಾಯ ಕಿನ್ನಿ ಬತ್ತದಾನಗ ನಮಕ ತೋಜುಂಡು ಆ ರಿಂಗ್. ಕಿನ್ನಿಡ ಅವು ರಿಂಗ್ ತೋಜಿ. ಅವು ಒಂಜಿ ಅಡಲ್ಟ್ ಮಲ್ಲ ಕೆತ್ತಿದೀಯ ರಾತನ ಆನಾಗ ಅವು ತೋಜುಂಡು. ಅವು ಕರೆಕ್ಟ್ ನಮ ಕ್ಲಿಯರ್ ಆದ್ ತೋಜಿನಾಗ ಅವು ಅಡಲ್ಟ್ ಗೊತ್ತಾಪುಂಡು. ಹ್ಮ್ ಹ್ಮ್ ಹ್ಮ್. ಬೊಕ್ಕ ಮೇಯ್ನ್ ಆದ್ ಎಂಚಿನ ಅನ್ಪೊಡು ಅಂಡ ನಮ್ಮ ಕರ ತೋಡು ಬಜಿ ಎಲ್ಯ ಕರ ದೀಯರ್ ಬಲ್ಲಿ. ಐಕ್ ಸಾಧಾರಣ ಸೆಟ್ ಆಪುನಾತ್ ಮಲ್ಲ ಕರ ದೀವೊಡು. ಬೊಕ್ಕ ಬ್ರೀಡಿಂಗ್ ಅನ್ಪುನಾಗ ನಮ್ಮ ಮೇಯ್ನ್ ಆದ್ ಫುಡ್ ಪೂರ ತೂವೊಡಾಪುಂಡು. ಐಕ್ ಕ್ಯಾಲ್ಸಿಯಂ ಪೂರ ಕಮ್ಮಿ ಇಪ್ಪುಂಡು. ಐಕ್ ಬೋಡಾಯಿನ ಪೂರ ತಿಕ್ಕೊಂಡು ಪೆಟ್ ಶಾಪ್ ಅತ್ತಂಡ ಮೆಡಿಕಲ್ ತಿಕ್ಕೊಂಡು ಅವು ಮೇಯ್ನ್ ಆದ್ ಪಾಡ್ದು ಪಾಡೊಂದು ಪೋಡ. ಕರೆಕ್ಟ್. ಇತ್ತೆ ನಮಕ್ ಒಂಜಿ ಬರ್ಡ್ ದಾದಾನ್ಲ ಮಲ್ಪೊಡು ಇತ್ತುಂದಾಂಡ ಐತ ಸೆಟಪ್ ಎಂಚ ಮಲ್ಪೊಡು ಪಂಡರ್. ನನ ಐನಿ ಎಂಚ ಬ್ರೀಡ್ ಆಪುನ ಎಂಚವು? ಬ್ರೀಡ್ ಆಪುನ ಪಂಡ ನಮ್ಮ ಇತ್ತ ಕೊಂತುಲಕಣೆ ಅವು ಕುಲ್ಲುದವು ಬ್ರೀಡ್ ಆಪುಜಿ. ಐಕ್ ಗೂಡು ಸೆಟಪ್ ಆವೊಡು. ಪಂಡ ಐಕ್ ಡಿಸ್ಟರ್ಬ್ ಆಯರ ಬಲ್ಲಿ. ಇತ್ತ ಕೆಲವು ಪುಚ್ಚೆ ಅತ್ತ ಪ್ರಾಣಿ ನಮ್ಮ ಇತ್ತ ಐತ ಗೂಡು ನಾಡಂಡ ಐಕ್ ಡಿಸ್ಟರ್ಬ್ ಆಂಡ ಅವು ಕೆತ್ತಿ ದೀಪುಜಿ. ಹ್ಮ್ ಹ್ಮ್ ಐಕ್ ಮೇಯ್ನ್ ಆದ ಒಂಜಿ ತಿಂಗಳು ಬೋಡು. ಐಕ್ ಸೆಟ್ ಗೂಡು ಸೆಟ್ ಆಯರ್ನೆ ಒಂಜಿ ತಿಂಗಳು ಬೋಡು. ಏನಕ್ಕೆ ಇತ್ತ ಕೆತ್ತಿ ದೀಪುನ ತೆಂದ ಕೆತ್ತಿ ದೀವೊಂದುಂಡು, ಅವೇನು ಪತ್ತೊಂದು ಒಂದು ಬೇತ ಗೂಡು ಪಾಡ್ನಲ ಅವು ಆತ್ವೆ ಕೆತ್ತಿ ದೀಪುಜಿ. ಐಕ್ ಸೆಟ್ ಆಯರ್ನೆ ಸಾಧಾರಣ ಒಂಜಿ ತಿಂಗಳು ಹೋಗ್ಪುಂಡು. ಐರ್ದೊಕ್ಕ ಬ್ರೀಡ್ ಆಪುನ ಇಂಚ ಪಂಡ ಅವು ಗಡಿ ಗಡಿ ನಮ್ಮ ಇತ್ತ ಕೆತ್ತಿ ಒಂದು ಕರ ದೀದ್ ಉಪ್ಪುಡು. ಐಕ್ ಕರ ದೀದ್ ಅವು ಫಸ್ಟ್ ತೂಪುಂಡು. ಕರತ್ತ ಗಡಿ ಗಡಿ ಪೋಪುಂಡು, ಅವು ಪೂರ ನಾವು ತೂವೊಂದು ಉಪ್ಪುಡು. ಅವು ಗಡಿ ಗಡಿ ಐತೊಲೆ ಪೋದು ಬರೊಂದು ಪೂರ ಉಪ್ಪುಂಡು. ಅವು ಸೆಟ್ ಮನ್ಪುಂಡು ಆಯ್ತಾ. ಓಕೆ, ಅವು ಅಟ್ಮಾಸ್ಫಿಯರ್ ಐತ ಕ್ರಿಯೇಟ್ ಮಲ್ತೊಂಡು ಅವು ಎಡ್ಡೆ ಆಪುಂಡು, ಬಾಳ ಪ್ರಾಬ್ಲಮ್ ಇಜ್ಜಿ ಆಂಡ ಅವು ಬೊಕ್ಕ ಮೇಟಿಂಗ್ ಆಪುಂಡು. ಮೇಟಿಂಗ್ ಆದ್ ಸಾಧಾರಣ 8 ದಿನಟ್ ಕೆತ್ತಿದಿಯರ ಶುರು ಮನ್ಪುಂಡು. ಕೆತ್ತಿದೀದ್ ಸಾಧಾರಣ 18 ದಿನ ಆನಾಗ ಅವು ಕಿನ್ನಿ ಒಡೆಪುಂಡು. ಕಿನ್ನಿ ಮಲ್ಲಾಯರ ಸಾಧಾರಣ ಒಂಜಿ ತಿಂಗಳು ಬೋಡು. ಒಂಜಿ ತಿಂಗಳು ಬೋಡು. ತೆಲಿಲೆ ಕಿನ್ನಿಲೆ ಮದ್ದಾದ ಫುಡ್ಡು? ಎಲಿಲೆ ಕಿನ್ನಿಲೆಗ್ ಐತ ಅಮ್ಮನೆ ಫುಡ್ ಕೊರ್ಪುಂಡು. ಫುಡ್ ಕೊರೊಂದು ಇದು ನಮ್ಮ ನೇಕ್ ಫುಡ್ ಮೇನ್ ದಾದ ಮಾತ ಬೋಡೈನಿ? ನೇಕ್ ಸಾಧಾರಣ ಐತನೆ ಫುಡ್ ತಿಕ್ಕೊಂಡು ಫ್ರೆಶ್ ಶಾಪ್. ಬೊಕ್ಕ ಯಾನ್ ಉಂದು ಪಾಡುವೆ ರಾಗಿ. ಬೊಕ್ಕ ತುಳಸಿ ಸಾಂಬ್ರಾಣಿ ತಪ್ಪು ಪಂಡ ಭಯಂಕರ ಇಷ್ಟ ಐಕೆ. ಅವು ತಿನ್ನೊಂದು ಉಪ್ಪುಂಡು ಕೊರುಂಡು. ಐಕೆ ಎಡ್ಡೆ. ಹೆಚ್ಚಾದ್ ಕ್ಯಾಲ್ಸಿಯಂ ಕೊರೊಂದು ಉಪ್ಪೊಡು. ಕ್ಯಾಲ್ಸಿಯಂ, ಕ್ಯಾಲ್ಸಿಯಂ ಪಂಡ ವಾ ವಾ ರೀತಿಡು? ಅವು ಪಂಡ ಪೆಟ್ ಶಾಪ್ ತಿಕ್ಕೊಂಡು ಮೇಯ್ನ್ ಆದ್ ಯಾನ್ ಅವೇನೆ ಕೊನಪುನಿ. ಐನ್ ಕೊನತದು ಫುಡ್ ದೊಟ್ಟಿಗೆ ಮಿಕ್ಸ್? ಅತ್ತ, ಅವು ಕಾಲೆ ಅವು ಒಂಜಿ ಇತ್ ಮಲ್ಲ ತುಂಡುದಲಕ ತಿಕ್ಕೊಂಡು ಅವೇನೆ ಕಟ್ ದೀದ್ ಬುಡ್ನ ಅವು ತಿನ್ನೊಂದು. ಐಕ್ ಬೋಡೈನ ಅವು ತಿನ್ನೊಂದು. Okay okay okay.